ಹೊಸತೊಂಜಿ ಸಾದಿನ ತೂದು ಹೊಸ ಬಜ್ಜನ ರೀತ ಬದಲಾವಣೆ ಆವೊಡು ಬಲ್ಲಿ ವರ್ಷ ಕಾಲ ಹೊಸತೊಂಜಿ ಸಾದಿನ ತೂದು ಹೊಸ ಬಜ್ಜನ ರೀತ ಬದಲಾವಣೆ ಆವೊಡು ಬಂದು ಹೀಗೆ ವರ್ಷ ಕಾಲ ಸ್ವರ ನಮ್ಮ ಕೇಳೋಡು ಮೂಲು ಬೋಡಿಂದ ನಮ್ಮ ಬದುಕೆ ಹಾಡು ನಂಬುಗ ಈ ಸತ್ಯದ ಸಾಲು ಇಕ್ಕೊಡು ನಂಕು ಗೆಂದುನ ಗೇಲು ಮಾತಾ ಮಲ್ಲೆ ಸೇರಿದ ಜೈ ಹೇ ಜೈ ನಮ್ಮ ಹಕ್ಕನ ಪಡೆಯ ಸೈ ಹೇ ಜೈ ಮಾತಾ ಪಲ್ಲೆ ಸೇರಿದ ಜೈ ಹೇ ಜೈ ನಮ್ಮ ಹಕ್ಕನ ಪಡೆಯ ಸೈ ಹೇ ಜೈ. ಇತಿಹಾಸಡ್ ಸುರೂತ ಸರ್ತಿ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಒಂಜಿ ವಿಐಪಿ ಶೋ, 5000 ಜನ ತುಳುವೆರ್ ಇನಿತ ದಿನ ತುಳುವೆರ್ ಒಂಜಿ ಬಾರಿ ಮಲ್ಲ ದಾಖಲೆ ಈ ಸಿನಿಮಾದ ತಂಡ ಮೊತ್ತೊಂದು. ವಿಶೇಷವಾದ ಶೂಲಿನ್ ಫಿಲ್ಮ್ಸ್, ಆರ್ ಎಸ್ ಸಿನಿಮಾಸ್ ಬೊಕ್ಕ ಮುಗುರೋಡಿ ಪ್ರೊಡಕ್ಷನ್ಸ್ ಬ್ಯಾನರ್ಸ್ ದಡಿಟ್, ಲಾಂಛನ ದಡಿಟ್, ಅನಿಲ್ ಕುಮಾರ್ ಶೆಟ್ಟಿ ಮುಗುರೋಡಿ, ಸುಧಾಕರ್ ಶೆಟ್ಟಿ ಬೊಕ್ಕ ಮಂಜುನಾಥ್ ಕತ್ತಾವರ ನಿರ್ಮಾಣಡ್ ನಮ್ಮ ಪೆರ್ಮೆದ ತುಳುವೆ ರೂಪೇಶ್ ಶೆಟ್ಟರ್ನ ಬೊಕ್ಕೊಂಜಿ ಕಲಾಕಾಣಿಕೆ ಜೈ ವೈಕಿಲ ಸೈ ಇನ್ನಿತ ದಿನ ಬಿಡುಗಡೆ ಉಂಟು. ರೂಪೇಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಜೊತೆ ಆಗಿದ್ದಾರೆ. ಅಂಚನೆ ಸಿನಿಮಾದ ನಟನೆ ಮಾಡಿದ ಅಂಚೆತಿನ ಮಾತ ಕಲಾವಿದರ ನಮ್ಮೊಟ್ಟಿಗೆ, ಅಂಚನೆ ನಿರ್ಮಾಪಕರ ತಂಡನ ನಮ್ಮೊಟ್ಟುಕೊಂಡು ನಮ್ಮ ತಂಡದ ಮಿತ್ತು ಮೋಕೆದೀದು ಪುಲ್ಯಕಾಂಡದ ಪೊರ್ತು ತಮ್ಮ ಮಾತ ಬೇರೆಲ್ಲ ಬರಿಕಿದೀದು ಮುಲ್ಪ ಜೊತೆ ಅಂಚೆತಿನ ನಿಕಲ್ನ ಆ ತುಳು ಭಾಷೆದ ಮಿತ್ತಿನ ಮೋಕೆಗೆ ಇಡೀ ತಂಡ ತೆರೆತಕ್ಕ ಒಂದು ರೂಪೇಶ್ ಶೆಟ್ಟರ್ ಮಲ್ಲ ಕೈದಾಟದೊಟ್ಟಿಗೆ ವೇದಿಕೆಗೆ ಎದುರು ಮಾತಾ ಪಲ್ಲೆ ಸೇರಿದ ಜೈ. ಅಂಚನೆ ಸ್ಯಾಂಡಲ್ವುಡ್ ಮಸ್ತ್ ಸಿನಿಮಾನ ಕೊಡ್ದು ಮನಮಲ್ಲ ದಿಗ್ಗಜ ಕಲಾವಿದನೊಟ್ಟಿಗೆ ಅಭಿನಯ ಮಾಡ್ತೀನಿ ಅಂಚಿತ್ತಿನ ಅವರಿ ಪೆರ್ಮೆದ ತುಳುವೆ ಒಂಜಿ ವಿಭಿನ್ನವಾದ ಅಂಚಿತ್ತಿನ ಪಾತ್ರ ಈ ಸಿನಿಮಾದ ಅಭಿನಯ ಮಾಡ್ತೊಂದಿಲ್ಲ ದೀಪಕ್ ರಾಜ್ ಶೆಟ್ಲದೆ ಮತ್ತೊಂದು ವೇದಿಕೆ ಬರಡ ಬಂದನ್ನ ನಾವು ವಿನಂತಿ ಮಾಡ್ತೊಂದಿಲ್ಲ. ಅಂಚೆ ನಮ್ಮ ಇಡೀ ಸಿನಿಮಾ ತಂಡ ನಮ್ಮೊಟ್ಟುಕೊಂಡು, ವಿಶೇಷವಾದ ಮಸ್ಕತ್ತದ ಒಂಜಿ ಉದ್ಯಮಿ, ಉದ್ಯೋಗಿ ಆಗಿತ್ತೊಂದು, ನಮ್ಮ ತುಳು ಸಿನಿಮಾಗೆ ಒಂಜಿ ಪಾದಾರ್ಪಣೆ ಮಾಡ್ತೊಂದು ಮೋನೆಗೆ ಬಣ್ಣ ಮಾಡೋದು ಅಂಚಿತ್ತಿನ ಮನೋಜ್ ಸರ್ ಎಲ್ಲ ವೇದಿಕೆ ಬರಡ ಬಂದು ವಿನಂತಿ ಮಾಡ್ಕೊಂಡಿಲ್ಲ. ಒಂದು ಪೆರ್ಮೆದ ತುಳುವೆಯನ್ನು ಪಂಡ ಅವು ನಮ್ಮನ ಮಾತಿನಲ್ಲ ಮೋಕೆದ ಸುನಿಲ್ ಅಣ್ಣೆ, ಸುನಿಲ್ ಶೆಟ್ರು ಅಪ್ಪೆ ಭಾಷೆದ ಮಿತ್ತು ಮೋಕೆದಿದ್ದು ಅಪ್ಪೆ ಭಾಷೆಗೆ ಒಪ್ಪ ಕೊರ್ಪುನ ಪ್ರಯತ್ನದೊಟ್ಟಿಗೆ ಸುರೂತ ಸರ್ತಿ ತುಳು ಭಾಷೆದ ಅಭಿನಯ ಮಾಡ್ತೊಂದುಲ್ಲೆರ್. ಹಂತ ಹಂತವಾದ ಬೆಳೆದು ಆರ್ ಬಿಗ್ ಬಾಸ್ ರೂಪನ ಒಂಜಿ ಪಾತೆರ ಬಂದಿರೆ, ಯಾನ ತುಳು ಭಾಷೆ ನೇಪಾಲ ಮದ ಪೂಜೆ, ಯಾನ ದಾದ ಮಾತಂದುತ್ತನಲ್ಲ ಅವು ಅಪ್ಪೆ ಭಾಷೆದೊಟ್ಟಿಗೆ ತುಳು ಸಿನಿಮಾ ರಂಗನ ಇಡೀ ಜಗತ್ತು ತಿರುಗು ತೂಪಿಲಕ ಯಾನ ಮನ್ಪಯನ್ನು ಬನ್ಪುನ ಅಂಚಿತ್ತಿನ ಪಾತೆರ ಬಂತೇರು. ಆ ಪಾತೆರ ಇನಿತ ದಿನ ಈ ಕ್ಷಣ ನಮ್ಮ ಕಣ್ಣದ ಮಲ್ಲಿಗೆಗೆ ನಿಜ ಒಂದುಂಡು. ಜೈ ವೈಕ್ಲ ಸೈ ಈ ಸಿನಿಮಾನ ಗೆದ್ದವನ ಅಂಚಿತ್ತಿನ ಜವಾಬ್ದಾರಿ ನಮಕ್ ಮಾತೆರೆಗಳ ಉಂಡು. ಆತ ತಂದೆ ಇನಿತ ದಿನ 5000 ಜನ ಪ್ರೀಮಿಯರ್ ಶೋ ತೂಯರಲ್ಲಿ ಒಂದು ನಿರೂಪಕೆಯಾದ ಇಂಕು ಗೊತ್ತುತ್ತಿನ ಮಟ್ಟಿಗೆ ಪ್ರೀಮಿಯರ್ ಶೋ ಪನ್ಪಿನ ಕಾನ್ಸೆಪ್ಟ್ ಅನ್ನು ಸುರು ಕೊಡ್ಲಾಗಂದಿನ ರೇರಂದು ನಾವು ರೂಪೇಶ್ ಶೆಟ್ಟರು ಗಿರ್ಗಿಟ್ ಸಿನಿಮಾದ ಮುಖಾಂತರ. ಅಂಚಾದ ಇನಿತ ದಿನ ಅವು 5000 ಜನಕ್ಕೆ ಪೋತುಂಡು. ಈ ವೇದಿಕೆ ಉದ್ಘಾಟನೆದ ಕಾರ್ಯಕ್ರಮ ನಮ್ಮ ಸಾಕ್ಷ್ಯ ಒಂದಿಲ್ಲ. ಮಾತಾ ಪಲ್ಲೆ ಸೇರಿದ ಜೈ ಹೇ ಜೈ ನಮ್ಮ ಆರ್ ಎಸ್ ಸಿನಿಮಾಸ್, ಶೂಲಿನ್ ಫಿಲ್ಮ್ಸ್, ಮುಗುರುಡಿ ಪ್ರೊಡಕ್ಷನ್ ಬ್ಯಾನರ್ ದರಿಟ್, ಲಾಂಛನ ದರಿಟ್ ಮೂರ್ದು ಬರ್ಪನ ಜೈ ವೈಕಲ ಸೈ ಬರ್ಪನ ತುಳು ಕನ್ನಡ ಸಿನಿಮಾ ವಿಐಪಿ ಶೋ ಇನ್ನಿತ ದಿನಾನಗ ಉದ್ಘಾಟನದ ಕಾರ್ಯಕ್ರಮ ನಮ್ಮ ಕನ್ನಡ ಒಂದಲ್ಲ. ವೇದಿಕೆ ನಂಚಿತ್ತಿನ ನಮ್ಮ ಈ ಸಿನಿಮಾದ ಪ್ರಧಾನ ಅಂಗ ಕೇಂದ್ರ ಬಿದ್ದು ಅದು ನಂಚಿತ್ತಿನ ನಾಲ್ಕು ಜನ ಕಲಾವಿದರು ನಮ್ಮೊಟ್ಟಿಗೆ ವೇದಿಕೆ ಅಂಚನೆ ನಾಯಕಿ ನಟಿ ಅದ್ವಿತಿ ಶೆಟ್ಟಿ, ಅಂಚನೆ ಈ ಸಿನಿಮಾದ ರೂವಾರಿಲು ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟರ್. ಯಾನ್ ಯಾನ್ ಖಂಡಿತ ದಾಲ ಪಂಡ್ರೆ ಪಂಡ ನಿಕ್ಲು ಸಿನಿಮಾದು ಯಾರಪ್ಪ ಇದ್ದಾರೆ ನಾನು ಮೂಲ ಯಾನ್ ಒಂದು ಪಾತೆರನ ನಿಕ್ಲೆಗ್ ಒಮ್ಮೆ ಪಾತೆರ ಪಾತೆರ ದೇಶ అయిపోయింది. ಸೊ ಡೆಫಿನೆಟ್ಲಿ ಎಂಗ್ಲೇನ್ ತೂನಗ ಮೇ ಬಿ ವಿಲನ್ ಒಂಚೂರು ಒಂಚೂರು ಫ್ರೆಶ್ ತೋಜು, ಎಂಗ್ಲ ಮೋನದ ಹೀರೋನಾಗ ತೋಜ, because ಕೋಡೆಲ್ಲ ರಾತ್ರಿ ಮುಟ್ಟ ಮುಲ್ ಬೇರೆ ಇರ್ತದೆ. ಸೊ ಸುಮಾರು ದಿನ ನಿದ್ರೆ ಅಜ್ಜಿ, ಬಟ್ ಎಂಗ್ಲೆಗ್ ನಲ್ಲ ಖುಷಿ ಇತ್ತ ನಿದ್ರೆ ಬರೋಡು ನಾಡ ನಿಕ್ಲು ತೂದು ಸಿನಿಮಾ ಎಂಚೊಂಡು ಒಂದು ಪನೋಡು. ಸೊ ಯಾನ್ ಜಾಸ್ತಿ ಪಾತೆರುಜಿ. ಇತ್ತೆ 10 ನಿಮಿಷ ಸಿನಿಮಾ ಶುರು ಆಪುಡು. ಸೊ ನಿಕ್ಲು ಈತ ಸಂಖ್ಯೆ ಬೈದಾರನ್ ಪಂಡು ಒಂಜಿ ಸುರುತ ಗೆಲುವು ಒಂದು ಪನ್ಪೆ. Thank you so much. ಇದು ಸುಮಾರು ಪ್ರೀಮಿಯರ್ ಶೋಸ್ ಆತಿದೆ. ಸೊ ಇತ್ತ ತುಳುನಾಡ್ದ ನಮ್ಮ ಕುಡ್ಲದ ಪ್ರೀಮಿಯರ್ ಶೋ ಇನಿ ಶುರು ಆವೊಂದುಂಡು. ಸೊ ಅಂಚಾದ ನಿಕ್ಲು ತೂಪುನು ಮಾತ್ರ ಅದ್ ತೂಯಿ ಬೊಕ್ಕ ನಿಕ್ಲೆಗ್ ಸಿನಿಮಾ ಇಷ್ಟ ಆಂಡ ನನಾತ್ ಜನಕ್ಕೆ ಪಲ್ಲೆ. ಸೊ ಬಟ್ ಈತ ಕಾಂಡ ಪುಲೆಗಾಂಡ ಬೇಗ ಲಾಕದ್ ಬೈದಾರೆ. ಅಂಚನೆ ಒಂಚೂರು ಮೊಬೈಲ್ ಬಂದ್ ನಂತರ ನನ್ನ ಖುಷಿ ಆಯ್ತು. Thank you, thanks a lot. So cinema ತುಲೆ ಬೊಕ್ಕ ಪಾತೆರಗ ಅಂಡ್ ನನ್ನ ಪ್ರೊಡ್ಯೂಸರ್ಸ್ ನಕ್ಲೆಗ್ ಮಾತೆರೆಗ್ಲ thank you so much, thanks a lot. ಗಿರ್ಗಿಟ್ಟು ತಿರ್ಗಾದು ಗಂಜಾಲು ಮಲ್ತದು ಸರ್ಕಸ್ ಗೊಬ್ಬಾದು ಬತ್ತೇರತ್ತ ಊರಿಡಿ ಓಲರ್ ಕೇನಗ ಜೈ ಜೈ ಪನ್ನೊಂದು ಬತ್ತೇರು ತೂಲೆ ಮಾತಾ. ಗಿರ್ಗಿಟ್ಟು ತಿರ್ಗಾದು ಗಂಜಾಲು ಮೊಲ್ತದು ಸರ್ಕಸ್ ಗೊಬ್ಬಾದು ಬತ್ತೇರತ್ತ ಊರಿಡಿ ಓಲರ್ ಕೇನಗ ಜೈ ಜೈ ಪನ್ನೊಂದು ಬತ್ತೇರು ತೂಲೆ ಮಾತಾ. ಸುನೀಲ್ ಶೆಟ್ಟಿ. ಜೈ ಒಂಜಿ ಪಾಡ್ಲೆತ್ತ ಒಟ್ಟಾದು ತೂಕತ್ತ ನಮ್ಮನೆ ಸಿನಿಮತ್ತ ಟಿಕೆಟ್ ತಿಕ್ವತ್ತ ಲೆತ್ತೊಂದು ಬಲಯತ್ತ ಕುಟುಂಬ ಸಮೇತ ಜೋರಾದು ಪನ್ಲತ್ತ ಜೈ ಜೈ ಜೈ. ಮಾತೆಗಳ ನಮಸ್ಕಾರ. ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿ ತೂಪಿನಂಚಿನ ಮಾತ್ರೆಗಳ ನಮಸ್ಕಾರ ಮಲ್ತೊಂದು ಇನಿ ನಮ್ಮ ಓದುಲ್ಲ ಗೊತ್ತುಂಡ ಭರತ್ ಮಾಲ್ಡುಲ್ಲ ದಾದೆಕ್ ಬಣ್ಣನ ಬ್ಯಾಕ್ ಗ್ರೌಂಡ್ ತೂನಾಗ ನಿಕ್ಲೆ ಗೊತ್ತಾ ಒಂದಿಪ್ಪು ಜೈ ಸಿನಿಮಾದ ಪ್ರೀಮಿಯರ್ ಲಾಂಚ್ ನಮ್ಮ ಉಲ್ಲ. ಸೊ ನಮ್ಮ ಮಾತ್ರ ಅತ್ ಮೋರ್ ದ್ಯಾನ್ 5000 ಪೀಪಲ್ ಬೈದೇರು. ಸೊ ಮುಕ್ಳು ಮಾತಿನ ಒಟ್ಟಿಗೆ ಜೈ ಸಿನಿಮಾದ ಪ್ರೀಮಿಯರ್ ಶೋ ಮಸ್ತ್ ಭರ್ಜರಿ ಆದ ಒಂದುಂಡು. ಮೂವಿ ಆಲ್ರೆಡಿ ಸ್ಟಾರ್ಟ್ ಆತ ಯಾಲ ಮೂವಿ ತುಯರ ಪೋಂದುಲ್ಲ. ಖುದ್ದಾದ ಡಿರೆಕ್ಟರ್ ಅಂಚನೆ ಆಕ್ಟರ್ ಆಯನಂಚಿನ ರೂಪೇಶ್ ಸರ್ ಬತ್ತದು ಮಾತೆಲ್ಲ ಉದ್ದೇಶಿಸದ ರಡ್ಡ್ ಪಾತೆರ್ದು ಒಂಜಿ ಎನರ್ಜೆಟಿಕ್ ಸ್ಟಾರ್ಟ್ ಕೊರ್ದು ಇದು ಪೂರೆಲ್ಲ ಪ್ರೀಮಿಯರ್ ಶೋ ರೆಡಿ ಆದೇರು. ಬಾಲಿವುಡ್ ಮೈದಾನದ ನಮ್ಮ ತುಳುನಾಡು ಸುನೀಲ್ ಶೆಟ್ಟಿ ಸರ್ ಬತ್ತದೀಪ್ ಸಿನಿಮಾ ಆಕ್ಟ್ ಮಲ್ದೇರು. ಸೊ ಮಾತೆಲ್ಲ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೇರು. ಪ್ರತಿ ಸಲ ಏನಾದ್ರು ಸ್ಪೆಷಲ್ ಎಲಿಮೆಂಟ್ಸ್ ಆಡ್ ಮಲ್ಪೇರು ರೂಪೇಶ್ ಸರ್. ಅಂಚನೆ ಈ ಸಲ ಸ್ಪೆಷಲ್ ಎಲಿಮೆಂಟ್ಸ್ ಆಡ್ ಮಲ್ತದು ಇಡೆ ಮುಟ್ಟ ಮಲ್ತಿನ ಮೂವೀಸ್ ಒಂಜಿ ಲೆಕ್ಕ ಪಂದನ ಜೈ ಸಿನಿಮಾ ಕೊಡೊಂಜಿ ಲೆಕ್ಕ ಪನ್ನೊಂದು ಭರ್ಜರಿ ಆದ ಇನಿ ಓಪನಿಂಗ್ ಆವೊಂದು. ಸೊ ಯಾನಂತೂ ಎಕ್ಸೈಟೆಡ್ ಅದಲ್ಲ ಎಂಚ ಉಂಡು ಒಂದು ತೂಯರೆ. ಸೊ ಮೂವಿ ತೂದಾದ ಸಿನಿಮಾ ತೂದಾದ ನಮ್ಮ ರಿವ್ಯೂಸ್ ಎಂಚ ಉಂಡು ಕೇಂಗ. ಸೊ ರಿವ್ಯೂಸ್ ನಾಗ ನಿಕ್ಲೆಗಳ ಗೊತ್ತಾಪುಂಡು ದಾದೆಕ್ ಬತ್ತದ ನಮ್ಮ ಥಿಯೇಟರ್ ಸಿನಿಮಾ ತೂ ಓಡು ಪಂದ್. So let's head on to Jai movie. ये मेरा गांव है, ये मेरे लोग हैं। खड़े रह के पिक्चर देखो। Change is coming very, very soon. ಹೊಸತಂಜಿ ಸಾಧಿನ ತೋದು ಹೊಸ ಪಜ್ಜನ ದೀತ ಬದಲಾವಣೆ ಆವಡು ಬಂದು ಹೀಗೆ ವರ್ಷ ಕಾಲ ಸ್ವರ ನಮ್ಮ ಕೇಳೋಡು ಮೂರು ಬೋಡಿಂದ ನಮ್ಮ ಬದುಕೆ ಹಾಡು ನಂಬುಗ ಈ ಸತ್ಯದ ಸಾಲು ಇಕ್ಕೊಡು ನಂಕು ಗೆಂದುನ ಗೇಲು ಮಾತಾ ಮಲ್ಲೆ ಸೇರಿದ ಜೈ ಹೇ ಜೈ ನಮ್ಮ ಹಕ್ಕನ ಪಡೆಯರಸಿ ಹೇ ಜೈ ಮಾತಾ ಪಲ್ಲೆ ಸೇರಿದ ಜೈ ಹೇ ಜೈ. ಎಸ್ ನಾನು ಆಲ್ರೆಡಿ ಬಂದಿತ್ತೆ ಜೈ ಮೂವಿ ತುಯರೆ ನಮ್ಮ ಪೋಂದುಲ್ಲ ಬಂದಿತ್ತೆ ಆಲ್ರೆಡಿ ಯಾನ್ ತೂದ್ ಬೈದೆ ನನ್ನ ಜನಕ್ಕೂ ಬರೀದೆ ವೇಟ್ ಮಾಡ್ತಂದಿಲ್ಲ ಅಕ್ಲ ರಿವ್ಯೂಸ್ ಬರೆ. ಸೊ ಮೂವಿದ ಬಗ್ಗೆ ಇಂಚ ಇತ್ತನ್ ಬಂದಕ್ಕೆ ನಾನು it was really really amazing. ಒಂಜಿ ಮೂವಿ ನಮ್ಮ ತಪ್ಪ ತಿಳಿತೊಂದು ಕೊನೊಲಿ ತಪ್ಪ ಬುಲ್ತೊಂದು ಒಂಜಿ ಎಮೋಷನಲ್ ಮೂಮೆಂಟ್ಸ್ ಕೊನೊಲಿ ಬಟ್ ಇಂಚ ಬುಲ್ಪದ ಇಂಚ ತಿಳಿಪುಂಡು ಪಂದನ that is Jai movie. So already ಪಂತ ಲೆಕ್ಕ ಇಡಮುಟ್ಟ ಆಯ್ನ ಮೂವೀಸ್ ಒಂಜಿ ಲೆಕ್ಕ ಈ ಮೂವಿ ಒಂಜಿ ಲೆಕ್ಕ because that special elements ಆದೆ. And one of the special element is Sunil Shetty sir. ಆನ ಒಂಜೊಂಜಿ ಡೈಲಾಗ್ ಬರೋದಿತ್ತಿನ ಶಿಲೆ ಚಪ್ಪಾಳೆ ನಾನು ಅವನಿಗೆ ಥಿಯೇಟರ್ ಬಂದ ಗೊತ್ತಾಪುಂಡು. ಸೊ ಜನಗೈತೆ ಎಕ್ಸೈಟ್ ಅದು ಲೇರು ದಾದೇಕಿತ ಶಿಲ್ಲೆ ಈದ್ ಚಪ್ಪಾಳೆ ಪಾಡೊಂದು ಲೇರು ದಾದೇಕ್ ಈ ಲೆವೆಲ್ ಕ್ರೇಜ್ ಉಂಡು ಜೈ ಮೂವಿಗ್. Premiere show more than 5000 people ಅಂದ್ರೆ it is not an easy task. So 5000 seats fill ಆತನ ಪ್ರತಿಯೊಂದು ಸೀಟ್ ಫಿಲ್ ಆದ ಉಂತೊಂದು ತೋಂದಲಿರುತ್ತೆ ಪ್ರೀಮಿಯರ್ ಶೋ ಪಂದನ. What is the special element ಯಾನಂತೂ ನನಗೆ ನಂಬುಜರು because exact reviews ಇತ್ತೆ ಬರಲು. So let's wait for the reviews. ಅಮ್ಮ ಪಡ್ಪ ಸೊತ್ತು ಎಂಚ ರೆಸ್ಪೆಕ್ಟ್ ಮಂಪುಡು ನನಗೆ ತೋಜ ಕೋರೆ ರಂಜಿ ನಡಪಾಡು. Thank you so much. Movies ಎಂಚ ಇತ್ತನ ಒಂಜಿ ಮೋಲ್ ಪನ್ಪಿನ ನನ್ನ ದಾದ ಪನ್ಪರ್ ಸಪೋರ್ಟ್ ಮಾಡ್ಲಿ ಸರ್ ಎಂಚ ಇತ್ತು? ಸೂಪರ್. ಈ ಮಾರು ಸೂಪರ್ ಸೂಪರ್ ಆಮೇಲೆ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಮೂವಿ. ಒಂದ್ಸತಿ ಅಂತ ಹತ್ತು ಸರ್ತಿ ಇಲ್ಲ ಪ್ರಯೋಜನ. The best ಆತಿನ ಕರೆಕ್ಟ್ ಬಟ್ ದಾದೆ ದಾದೆ ಇಷ್ಟ ಅಂದ್ರೆ ದಾದೆ the best. Comedy ಪೂರ ಪ್ರತಿಯೊರ ಇತ್ತಂಡು ಕಾಮಿಡಿ ಇತ್ತಂಡು ರೊಮ್ಯಾನ್ಸ್ ಇತ್ತಂಡು ಸಾಂಗ್ಸ್ ಆಕ್ಟಿಂಗ್ ಪೂರ ಈ ಇಟ್ಟಾಂಡು. ಮೊಮೆಂಟ್ ಬುಲ್ತನೆ ಈ ಮೊಮೆಂಟ್ ತೆಲ್ಕೊಂಡಿರ್ತಾರೆ ಕರೆಕ್ಟಾ? ಕರೆಕ್ಟ್ ಬಂಜಿ ಬೇನೆ ಅಂಡ್ ತೆಲ್ತದೆ. Thank you, thank you, thank you so the much. Best the best. Okay. Super, super. Thank you. Madam, how It was was the good. movie? I just spoke there, but it was really nice. It was Amazing. really Worth watching. Okay. Thank you. ಎಂಚ ಇತ್ತನಪ್ಪ movie? Super ಇತ್ತು sir. Super super sir super. ಬೂರ್ದು ದಾದ ಪರ್ಪಲ್ ಅವೇನ್ ಬೂರ್ದು ಬೇದ ದಾದ ಅಲ್ಲ ಸೂಪರ್ ಆತೆ ಜೈ. ಓಕೆ ಊರೆಲ್ಲ ಸೇರಿದು ನೀ ಜೈಕಾರ ಪಾಡ್ಗನ. ಓಕೆ ದಾದ ಇಷ್ಟ ನಮ್ಮ cinema movie super. Okay ದಾದ ಇಷ್ಟ ಅಂದಿರಿ? ಕಾಮಿಡಿ ಮಸ್ತ್ ಇಷ್ಟ. ಕಾಮಿಡಿ ಮಸ್ತ್ ಇಷ್ಟ ಅಂತ ಹೇಳ್ತಾರ ಬಂಜಾರ ಹೇಳ್ತಾರ. Super thank you. Super ಎಡ್ಡೆ family super film. S. ಅಂಚನೆ ಸ್ಟೋರಿ ಉಂಟು. ಹಾ, ಕಾಮಿಡಿಲ ಉಂಟು, ಅಂಚನೆ ನಿಮಗೆ ಎಮೋಷನಲ್ ಆಪರ್ ಬುಲ್ದಾರ. ಓ ಒಂತೆ light. Okay, super. ಎಂಚಾಯ್ತು ನಮ್ಮ ಸಿನಿಮಾ? ಒಳ್ಳೇದಾಯ್ತಾ? ಒಳ್ಳೇದಾಗಿದೆ. ಏನ್ ಇಷ್ಟ ಆಯ್ತು ನಿಮ್ಗೆ? ನನಗೆ ಇಷ್ಟು ವರ್ಷದಲ್ಲಿ ನೋಡಿದ ಸಿನಿಮಾದಲ್ಲಿ ಇದೊಂದು ನನಗೆ ಭಾರಿ ಇಷ್ಟ ಆಯ್ತು. ಭಾರಿ ಸುನೀಲ್ ಶೆಟ್ಟಿ ಅವ್ರದ್ದು ಡೈಲಾಗ್ಸ್ ಹೇಗಿತ್ತು? ಒಳ್ಳೇದಾಯ್ತು. ಸೂಪರ್ ಸೂಪರ್. ಹಾ. ಸ್ಟೋರಿ ಪೂರ ಎಡ್ಡೆ ಆತದೆ. ಹಾ. ಕಾಮಿಡಿ ಮಸ್ತ್ ಲೈಕ್ ಆತದೆ. ಓಕೆ, ಡೈಲಾಗ್ಸ್ ಎಂಚಾಯ್ತು? ಸೂಪರ್ ಇತ್ತು. ಅದ ಪಂಚ್ ಇತ್ತು, ಕಂಪ್ಲೀಟ್ ಡೈಲಾಗ್ಸ್. ಪೂರ ಪೂರ all picture super ಇತ್ತು. Comedy? Comedy. 10 out of ಪೂರ. 10 out of 10. ನಾಲ ಬಾತೆ. ಓಕೆ, ಸೂಪರ್. ಹಾ, ಸೂಪರ್. ರೇಟಿಂಗ್ ಕೊಡ್ಪನ್ನ? ಎಂಚ ರೇಟಿಂಗ್? ಪೂರ ಸೂಪರ್. ಎಂಟ್ರಿ ಅಂತ ಸೂಪರು ಸೂಪರ್. ಒಕ್ಕ ಕಾಮಿಡಿ ಅಂತ ಮಸ್ತ್ super. Super, thank you madam. ಎಂಚಾಯ್ತು? It's worth of watching. Worth of watching. It's a mixture of every feelings. Correct. Very nice, fantastic movie. It's a fantastic movie. Jai for Jai. Jai for Jai. S. ಖುಷಿ. Yes, good. Very nice. Very nice. Super. Super. Must watch. Must watch. ಎಂಚಾಯ್ತು madam? ಚೆನ್ನಾಗಿತ್ತು. ಹೇಗಿತ್ತು madam? Okay, super super. ದಾದ ಇಷ್ಟ ನಮ್ಮ ಮಸ್ತ್ ಇಷ್ಟ ಈ cinema ದಾದ? ಜನರೇಷನ್ಗೆ ಒಂಜಿ ಹಾ, ಮೆಸೇಜ್ ಇತ್ತು. ಒಂಜಿ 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 ಕನ್ನಡ ನೀರು ಬತ್ತಿನ ಅವರೆಕ್ಟ್ ಆಮೇಲೆ ತೆಲಿಪೆಲ್ಲ ಬತ್ತಿನ, ಸೊ ಕಣ್ಣೀರ್ಲ. ರೂಪೇಶ್ ಒಂದು ಜೀವನ ಚರಿತ್ರೆ ಎಲ್ಲ ಇರ್ತದೆ. Correct. Thank you, thank you madam, thank you so much. ಎಂಚಾಯ್ತು? ಭಾರಿ ಶೋಕು. ಭಾರಿ ಶೋಕು. ಭಾರಿ. ಓಕೆ, ಕಾಮಿಡಿ ಎಂಚಾಯ್ತು? ಎಮೋಷನ್ಸ್ ಎಂಚಾಯ್ತು? ರಡ್ಡೆಲ್ಲ ಭಾರಿ ಶೋಕು. ರಡ್ಲ ಭಾರಿ ಶೋಕ್ ಇತ್ತು. ಎಸ್ ಮೇಡಮ್. ಭಾರಿ ಶೋಕ್ ಇತ್ತು, ಭಾರಿ ಸೂಪರ್ ಶೋಕ್ ಇತ್ತು. ಇತ್ತು, ರಗಡ್ ಇತ್ತು. ಭಾರಿ. Thank you. ಹೇಗಿತ್ತು ಪುಟಾಣಿ ಸಿನಿಮಾ? ಹೇಗಿತ್ತು? ಚಂದ ಇತ್ತಾ? It was good, it was good. Super. Jai ಬಲ್ಲಿ ಜೈ ಜೈ. Really good. Okay, super. ಎಂಚಾಯ್ತು ನಮ್ಮ ಮೂವಿ? ಮಸ್ತ್ ಆಯ್ತು. Super sir. Very nice. Very nice. Why was it nice? ದಾದಕ್ಕೆ ಇಷ್ಟ? ಮೂರು ಗಂಟೆ ಭಾರಿ full pack. Full pack, comedy, emotion. Everything was there. ಹಾ. We liked it very Fight. Much. Fight. And we'll tell many, 10 people will tell more now. ಹಾ. And we also will come. ಇದರಲ್ಲಿ 10 ಜನಕ್ಕೆ ಓದು ಬಂದ್ ಬಂದ್, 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 ಬಂದ್. ಸೂಪರ್ ಮೇಡಮ್. ಮಸ್ತ್ ಖುಷಿ ಆಯ್ತು. Entertainment movie, very good, nice. Super. ಮಸ್ತ್ ಆಯ್ತು. Nice movie, nice movie. Nice super. movie, super. Jai Jai. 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 Cinema ಎಂಚಾಯ್ತು? Super super. ದಾರಿಗೆ super ಇತ್ತು. ಐದು ಕಾಮಿಡಿ ಇತ್ತು. ಕಾಮಿಡಿ ಇತ್ತು. ಹಾ. ಬೊಕ್ಕ ಮೆಸೇಜ್ ಮೆಸೇಜ್. ಶಿಳ್ಳೆ ವಿಸಿಲ್ ಪಾಡ್ಯಾರ? ಶಿಳ್ಳೆಲ ವಿಸಿಲ್ ಪೂರ ಪಾಡ್ಯಾರ? ಅವ ಅಂದ್ರೆ ಒಂದು ಕಡೆ ಇಟ್ಟು ಬುಲ್ತಾರೆ, ಒಂದು ಕಡೆ ಇಟ್ಟು ಹೇಳ್ತಾರೆ. ಹಾ, eight, eight, super sir, thank you. ಎಂಚಾಯ್ತು? ಬಾರಿ ಶೋಕ್ ಆತು. ಶೋಕ್ ತುಳು ಆತು. ಇಂಡಸ್ಟ್ರಿ ಒಂಜಿ ಇತ್ತೆ ಪ್ರೆಸೆಂಟ್ ಉಪ್ಪುನಂಚಿನ ಒಂಜಿ ಸ್ಕ್ರಿಪ್ಟ್ ಮತ್ತೊಂದು ಬಾರಿ ಶೋಕ್ ಆತು, ಮಸ್ತ್. ಸೂಪರ್. ತುಳು ಇಂಡಸ್ಟ್ರಿದಲ್ಲಿ ಈ ಮೂವಿ ಏತ್ ಹೈಲೈಟ್ ಮಾಡ್ಕೊಡ್ಪಲ್ಲೆ? ಅಂದ್ರೆ ಅದು ಬಾರಿ ಶೋಕ್ ಆತು. ನಾನು I date ಆಪುನಿ. ತುಳು industry grow up ಇನ ಗ್ಯಾರಂಟಿಯಾ? ಹಾ, that is super, thank you sir. Jai. ಜೈ. ಶೆಟ್ಟಿಗೆ ಜೈ. ಸುನೀಲ್ ಶೆಟ್ಟಿಗೆ ಜೈ, ರೂಪೇಶ್ ಶೆಟ್ಟಿಗೆ ಜೈ. ಸರ್ಕಸ್ next super, 100 is guarantee. Nice, nice. It was nice movie. Why was it nice movie? The screenplay was good, the story was good, and actually I expected very less from Sunil Shetty also, but his presence and Correct. He has lot to do in the just movie. ಒಂದು guest appearance ಅಂತ ಒಂದು main role ಇತ್ತು, right? Thank you, thank you. ಕುಡೋರ ಬರ್ಪೆ super. ಕುಡೋರ ಬರ್ಪಾರ? ಏಸಲ ಬರ್ಪಿನ plan? ಏಸಲ ಬರ್ಪಿನ plan? ಮನೆ ಬಾಪೂಜಿ ಕೂಡ ಕಾಂತಾರದಲ್ಲಿ ಖುಷಿ ಆಗ್ತದೆ. ಖುಷಿ ಆಗ್ತದೆ. ಒಂದು ಮಲ್ಲ ಮಟ್ಟದ ಪೋಪಿನ movie. Guarantee. Super. ಎಂಚಾಯ್ತು ನಮ್ಮ? ಓಕೆ. ಸೂಪರ್. ಹೆಂಗನ ಊರ್ದಾರತೆ ರೂಪೇಶ್ ಶೆಟ್ಟಿ ಸೂಪರ್. ಅದು ಏನನೇ ಬರಾದು ಹುಳಿ ಬೆಳ್ಳು ಹುಳಿ ತಳ್ಳುಪ್ಪ ನಾರಿದ್ದೇರು ಪಾತೇರಿಯಲ್ಲ. ಇದರಿಗೆ ದಾದ ಇಷ್ಟ ಸಿನಿಮಾ ಒಂಜಿ ಲೈನ್ ಭಾರಿ ಇಷ್ಟ ಅಣ್ಣಪ್ಪ ಪಂಡ ದಾದ ಇಷ್ಟ? ಭಾರಿ ಇಷ್ಟ. ಸುನೀಲ್ ಶೆಟ್ಟಿ ಬರ್ಪಿನ ಬಕ್ಕ ಉಡೈಲ ಓಡಾನ ಬಕ್ಕ ಬೇರ್ನ ಮಾತ್ರ ಡೈಲಾಗ್ ಸೂಪರ್. ಡೈಲಾಗ್ ಮಸ್ತ್ ಇತ್ತು. ಮಸ್ತ್ ಇತ್ತು. ಅವು ಭಾರಿ ಸೂಪರ್. ಅವು ಅವು ಬರೋಡಿ ನಮ್ಮ picture dialogue. Okay, bye. Thank you, thank you. How was the movie? Really good. It was good. Especially Sunil Shetty's part was really nice. Part was really nice. It was very, very like kind of highlight of the movie. But yes, right. Super. Super. Ah, ತುಂಬಾ ಚೆನ್ನಾಗಿತ್ತು. ತುಂಬಾ ಚೆನ್ನಾಗಿತ್ತು. ಏನ್ ಇಷ್ಟ ಆಯ್ತು movie? Comedy? ಎಲ್ಲ ಇಷ್ಟ. ಕಾಮಿಡಿಗೆ ಎಷ್ಟು ರೇಟ್ ಕೊಡ್ತೀರಾ? 10 out of 10. ಎಮೋಷನ್ಸ್ಗೆ? 10 out of 10. Okay, super. Super. Sunil. ಯಾರು ಸೂಪರ್ ಇತ್ತು ಸರ್? ಇವ್ರದ್ದು ಎಂಟ್ರಿ ಭಾರಿ ಸೂಪರ್ ಇತ್ತು, ಸುನಿಲ್ ಓಕೆ. ಶೆಟ್ಟಿ. ನಿಮಗೆ ಏನ್ ಇಷ್ಟ ಆಯ್ತು ಮೂವಿಯಲ್ಲಿ? ಯಾರು ಕಾಮಿಡಿ ತುಂಬಾ ಇಷ್ಟ ಆಯ್ತು? ಕಾಮಿಡಿ ನಮ್ಮ ಆಕ್ಚುಲಿ ಯಾವಾಗಲೂ ಇರುವ ನಮ್ಮ ಬೌಲರ್ ಇದ್ದಾರಲ್ಲ, ಅವ್ರದ್ದು ಭಾರಿ ಒಳ್ಳೆ. ಭಯಂಕರ ಇತ್ತು. ಎಲ್ಲರದು in general very good movie. Very good. Very nice. Yes, super. ఇంకా అన్నాన పాట was station because అన్నాస్ fight nothing. ಏನಂడి ಏನಂಡಿ? ಸುನೀಲ್. Okay. Sunil Shetty ಒಂದಿ ಫಿಲ್ಮ್ ಲೈಚ್ ಪೆಟ್ಟಿ ಜೊತೆ. That's what we like of Sunil Shetty. Tulu industry. First cinema Arna. Right. So what do you want to say? Are you happy about that? Yes. ಏತ್ ವಿಸಿಲ್ ಪಾಡ್ಯಾರ, ಏತ್ ಶಿಳ್ಳೆ ಪಾಡ್ಯಾರ? ಎಂಕ್ ವಿಸಿಲ್ ಆಡ್ದೆ. ಉಲ್ಟಾರ ಚೂರಲ್ಲ ಲೈಟ್ ಆದ ಎಮೋಷನ್ಸ್ ಬಂದಾಗ ನಾ ನಾ ಒಲಿದಿಲ್ದಿನ ಅವು ಫಿಲ್ಮ್ ಅದು ಅವು. ಗೊತ್ತಾ? ರೈಟ್. ನಮ್ಮ ತುಳುನಾಡದ ಮಾತ ಪ್ರಪಂಚದ ಓಲಿತ್ತಿನ ಈ ಪಿಕ್ಚರ್ ತೂವಡೆ. Super madam, thank you. Yes yes, thank you. Okay. ಮಾತಾಡಲ್ಲ. Thanks, ಮಸ್ತ್ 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 thanks. ಬಾರಿ ಮೋಕೆಡ್ ಮಂತದಿನ ಒಂಜಿ ಸಿನಿಮಾ. ತುಳು ತುಳು ಭಾಷೆದ ತುಳು ಸಿನಿಮಾನ ಮಿತ್ತಕ ನೋಡು ಬಂದು 2 ವರ್ಷ ತ್ಯಾಗ ಮಂತದು ನಮ್ಮ ರೂಪೇಶ್ ಶೆಟ್ಟರ್ ಮಂತದಿನ ಸಿನಿಮಾ. ಎಂಕುಲು ಮನ್ಪುರ ಪೂರಾ ಮಂತದ ಎಂಕುಲು ಏತ್ ಭಂಗ ಬರ್ರ ಅಪ್ಪನ ಆತ ಭಂಗ ಮಂತದ ಸಿನಿಮಾ ಮಂತದ ನಿಕ್ಲೆಗೋಸ್ಕರ. ನನ್ನ ನಿಕಲ ಜವಾಬ್ದಾರಿ ಒಂದಿನ ದುಮ್ಮು ಕೊರಪಿನ. ಸೊ ನಿಕುಲು ತುಯ್ಯಾರ ಸಿನಿಮಾ ನನ್ನ ಏರ್ ತುವಂದಿನ ಉಲ್ಲೇರು ಅಕುಲ್ ಎಂಜಾಯ್ ಬಂದ್ ಪಡ ಬರ್ಚ. ಸೊ ನಿಕುಲು ನನ್ನ ಪೋದು ಪನೋಡು ಅಕ್ಲೆಗ್ ಸುರುತ್ತ ವಾರಣೆ ಸಿನಿಮಾ ತೋಡು ರಡ್ನೆ ವಾರ ಕೊಂಡ ಮಜಾ ಇಜ್ಜಿ ಮಾಜಿ ದುಪ್ಪುಂಡು. ಸುರುತ್ತ ವಾರಣೆ ಮೀ ಸಿನಿಮಾ ತೋಡು ಒಂದು ಮಾತಾಡಿಟ್ಟ ಪನೋಡು ನಿಕುಲು ನಿಕಲ ಗ್ರೂಪ್ ಉಪ್ಪುಂಡು ವಾಟ್ಸಾಪ್ ಐಟ್ ಮಾತಾಡಲ ರಿವ್ಯೂ ಪಾಡ್ಲೆ, ಆನ್ಲೈನ್ ರಿವ್ಯೂ ಪಾಡ್ಲೆ. ನಮ್ಮ ಮೋಕೆದ ಮಾತಾಡ್ನಲ್ಲ ಮೋಕೆದ ರೂಪೇಶ್ ಶೆಟ್ಟಿ ಮಂತಿನ ಸಿನಿಮಾ. ನಮ್ಮ ಪ್ರೊಡ್ಯೂಸರ್ ಗೆಂದನ ಕೂಡ ಪತ್ತು ಸಿನಿಮಾದ ಕೂಡ ಒಂಜಿ ಸಾವಿರ ಜನಕ್ಕೆ ಬೇಲೆ ಕೊರ್ಪೇರಾರು. ಸೊ ದಯಮಂತದ ಸಿನಿಮಾನ ಗೆಂದಾಲೆ. Thank you. Request ಇದೆ, ಒಂಜಿ ತುಳು ಸಿನಿಮಾ ಇದು ಕನ್ನಡ ಕನ್ನಡ ನಾಡ ಬೇಸಿಕ್ it's Tulu cinema, ನಮ್ಮ ಊರ್ದ ಸಿನಿಮಾ. ಸೊ ಅಂಚಾದ ನಿಕ್ಲ ರಿಕ್ವೆಸ್ಟ್ ಆದ ಪಂಡ ನಾನು ನಿಕ್ಲೆ ನಾನು ಆಡಿಯನ್ಸ್ ಏನೊಂದಿಜ್ಜಿ ನಿಕ್ಲೆಗ್ ಒಂಜಿ ವೇಳೆ ಸಿನಿಮಾ ಲೈಕ್ ಆದಿತ್ತಿನ ಮಾತ್ರ ಲೈಕ್ ಆತಂದ ನಿಕ್ಲೆನ ಟೀಮ್ because Nikhil ಒಂಜಿ ವಾರ ತುಂಬ ಸಿನಿಮಾ ತಗೊಂಡಿದ್ದಾರೆ. ನಿಕ್ಲೆ ಪೊಕ್ಕಳ ಸಿನಿಮಾ ತೋಜ ಒಂದಿಜ್ಜ. ಇನ್ ಕೇಸ್ ಸಿನಿಮಾ ಎಡ್ಡೆತ್ತಿನ ನಿಕ್ಲೆ ಒಂಜಿ ಜವಾಬ್ದಾರಿಲ ಕೊರೊಂದಿಲ್ಲ. ಮೂಲು ಬತ್ತಿನ ಜನ ನಾನು ಒಂಜಿ ಪಂಡ್ರದ 5 ಜನ ಕುಡಂಜ 5 ಜನಕ್ಕೆ ಬಂದ ಅಗಲ್ ಕುಡಂಜ 5 ಜನಕ್ಕೆ ಬಂದ ಸಿನಿಮಾ ಮಲ್ಲ ಮಟ್ಟದ ರೀಚ್ ಆಗ ಸಾಧ್ಯತೆ ಉಂಟು. ದಾಗನ್ ಪಂಡ ನಮ್ಮ ಪ್ರೊಡ್ಯೂಸರ್ ನಕ್ಲೆ ತುಳು ಸಿನಿಮಾ ಇನ್ನೊಂದ ತುಳುಕು ಪಾಡುನ ಬಜೆಟ್ ಇತ್ತು, ಕನ್ನಡದ ಬಜೆಟ್ ತುಳುಕು ಪಾಡದ ತುಳು ಸಿನಿಮಾ ಬಂದಿಲ್ಲ. ಅಪ್ಪ ನಿಕ್ಲ ಜವಾಬ್ದಾರಿ ಆ ಬಜೆಟ್ ಅಕ್ಲಿಗೆ ದೆಪ್ಪಾದ ಕೊರ್ಪುನಂಚಿನವು. ಐತೊಟ್ಟುಗು ಸುನೀಲ್ ಶೆಟ್ಟಿ ಆತು ಪೊರ್ತು ಸ್ಕ್ರೀನ್ ಇತ್ತಿಲ್ಲ ತುಳು ಭಾಷೆದ ಎನ್ನಪ್ಪ ಭಾಷೆದ ಸಿನಿಮಾ ಅಂದ್ರೆ ಒಂಜೇ ಒಂಜಿ ರೂಪಾಯಿಲ ತೆತೊನಂದ ಆಕ್ಟಿಂಗ್ ಬಂದಿರಿ. ಸೊ ಅಂತಾದ್ರೆ ಈ ಸಿನಿಮಾ ಮಲ್ಲ ಹಿಟ್ಟಾಡ್ದ ಅರೆ ಕೊರ್ಪುನಂಚಿನ ಗೌರವವು ಐತ ಒಟ್ಟುಗು ನನಾತು ಅದ್ಭುತವಾದ ತುಳು ಸಿನಿಮಾ ಬೇತೆ ಬೇತೆ ತಂಡದ ಬರರುಂಡು. ಸುಮಾರು ಸಮಸ್ಯೆಗಳು ತುಳು ಸಿನಿಮಾಗ ಪಂಡ ನಮ್ಮ ಟೈಮ್ ಇಜ್ಜಿ. ಬಟ್ ಈ ನಮ್ಮ ತಂಡದ ಪ್ರಯತ್ನದ ಪಂಡ ಕೇವಲ ಒಂದು ಎನ್ನ ಸಿನಿಮಾ ಒಂದು ಜೈ ಸಿನಿಮಾ ನನ್ನ ಬರ್ಪುನಂಚಿನ ಇಡೀ ತುಳು ಸಿನಿಮಾ ರಂಗದ ಸಿನಿಮಾಲು ಖಾಲಿ ನಮ್ಮ ತುಳುನಾಟು ಸಾವಿರ ಮಂತ್ರಿ ಯಾವ್ಜಿ ಬ್ಯಾಂಗ್ಳೂರು ಇಡೀ ಕರ್ನಾಟಕ ಇಡೀ ಇಂಡಿಯಾ ಯು ಎ ಇಡೀ ವರ್ಲ್ಡ್ ಓಲ್ ಮಾತ್ರ ತುಳುವರಲ್ಲಿ ಅక్కడ ಮಾತ್ರ ಪೆರ್ಮೆಡ್ ಕರುವಡು ಥಿಯೇಟರ್ ತುಳು ತೂಕವರು ಅವೇ ಈ ಸಿನಿಮಾ ಉದ್ದೇಶ. ಇದು ಕೆವಿಎನ್ ಅದಕ್ಕೂ ಪಿ ಎಚ್ ಎಫ್ ಮಲಮಲ ಡಿಸ್ಟ್ರಿಬ್ಯೂಷನ್ ಕಂಪನಿ ನಮ್ಮ ಸಿನಿಮಾ ವರ್ಲ್ಡ್ ವೈಡ್ ರಿಲೀಸ್ ಮಾಡಿದ್ರೆ ರೆಡಿ ಆಗ್ತದೆ. ನವೆಂಬರ್ 14 ತುಳುವೆರೆಗೆ ತುಳು ಸಿನಿಮಾ ಪ್ರೇಮಿಗಳಿಗೆ it's historical day. ದಾಗನ್ ಪಂಡ ನಮ್ಮ ಖಾಲಿ ತುಳುನಾಡು ರಿಲೀಸ್ ಬಂದಿತ್ತ November 14 Jai world wide at a time release ಆದ ಫಸ್ಟ್ ಸಿನಿಮಾ. ಆಣ ಥಿಯೇಟರ್ ಕೊಡ್ತಾರೆ ನಮ್ಮ ದಿನಕ್ಕೆ ಆಣ ಥಿಯೇಟರ್ ಫುಲ್ ಆಣ ಮಾತ್ರ ನನ್ನ ದುಂಬುಗು ಬರ್ಪಣೆ ಆಗಲ್ಲ ಅವೇ ಥಿಯೇಟರ್ ಸೆಟಪ್ ತಿಕ್ಕರ ಸಾಧ್ಯ. ಸೊ ನಿಕ್ಲ ರಿಕ್ವೆಸ್ಟ್ ನಿಕ್ಲಿಗೆ ಎಡ್ಡೆ ಆದಿತ್ತನ 5 ಜನಕ್ಕಲ್ಲಿ ಆದ್ರೆ. ಸೊ ಇತ್ತ ಇನ್ನು ನಮ್ಮ ಮನಸ್ಸ ಪಾತ್ರ ಇದು ವಿಡಿಯೋ ಕಾತೊಂದು ಬೇತಕ್ಲೆಗ್ ನಿಕ್ಲ ರಿಯಾಕ್ಷನ್ ತೋಜ ಆಡೋದು ನಿಕ್ಲೆಗ್ ನಿಜವಾದ ದೇವರ್ನ ನಿಕ್ಲೆಗ್ ಲೈಕ್ ಆದಿತ್ತುನ 3 2 1 ಎಂಚೆತ್ತಿನ ಪಂಡ ಏನಾದ್ರೂ ಉಂತವನದ್ದು ಒಂಜಿ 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 30 ಸೆಕೆಂಡ್ ಅಲ್ಲ ನಿಕ್ಲ ಸೌಂಡ್ ಬೋರ್ಡ್ ವಿಡಿಯೋಗೋಸ್ಕರ ಏನಕ್ಕೆ ಇಷ್ಟ ಆದ್ರೆ ಸಾಕು ಮಂದು ಜನ ಬೇಸರಿಚ್ಚಿ ನನಗೆ ಇಷ್ಟ ಆದ್ರೆ ನಂಬಿಕೆ ಅದೇ ಓ ಓವರ್ ಕಾನ್ಫಿಡೆನ್ಸ್ 3 2 1 ನೈಟ್ ಸುನೀಲ್ ಶೆಟ್ಟಿನ ನಮ್ಮ ತುಳುನಾಡದ ಬಗ್ಗೆ ಡೈಲಾಗ್ ವಾಸ್ ಲೈಕ್ ಎಪಿಕ್. ಮಾತಲ್ಲ ಶೋಕ್ ಹಾಕ ನಮ್ಮ ತುಳುವ ಮಣ್ಣು ದಾದ ಬೋಡು ಎಂಚ ಉಳ್ಳೇರು ನಮ್ಮ ತುಳುತ ಜನಕ್ಕುಲು ಅವೇನು ಮತ್ತೆ ಬಾರಿ ಬೊರ್ಲಡು ಬಂತಿರು ಅವೊಂಜಿ ಟಚ್ ಆಂಡ್ ಹಾರ್ಟ್. ಏತ್ ಸಲ ತುಂಡಲ ಯಾವ ಒಂದು ಅಂಚ ತೂಡು ನಮ್ಮ ಮಾತಿರ್ಲ ಬರೋಡಿ ಪಿಕ್ಚರ್. ಸೊ 3 2 1 ಪನ್ಪೆ, ಜೋರ ಜೈ ಪನ್ನೋಡು, ಓಕೆನಾ? 3 2 1, ಜೈ! Super, thank you ma'am, thank you. Big action. Everybody should watch it. Thank you so much. Awesome. 3 2 All the 1 best. All the best to the team. 3 2 1, Jai! It was a great experience and worth watching. I really want everyone to watch this movie. It's a wonderful movie. Jai! Super, thank you ma'am, thank you. Enjoy the cinema. Very nice. Very nice. ದಾದ ಇಷ್ಟ ಆಯ್ತು ಸರ್ ಇವ್ರಿಗೆ? ಆಕ್ಟಿಂಗ್ ಫುಲ್ ಆಗಿತ್ತು. ಹಾ, ಕಾಮಿಡಿ. ಕಾಮಿಡಿ ಸೂಪರ್. ನಾನು ಮಾತಾಡಿದ್ದೆ, yes. Super, thank you, thank you. ಶೋಕಿತ್ತ. ಶೋಕಿತ್ತನೆ ಜೋರ ಅದಕ್ಕೆ 3 2 1 ಪನ್ಪೆ, ಜೈ ಪನ್ಪರೆ. ಜೈ. 3 2 1, ಜೈ. ಸೂಪರ್, thank you. Jai Jai, super super. Super ಇತ್ತು. ಎಂಜಾಯ್. ದಾದ ಇಷ್ಟ ಆಯ್ತು? ಬಾರಿ ಶೋಕಿತ್ತು, ಬಾರಿ ಕಾಮಿಡಿ, ಪೂರ ಎಲ್ಲ ಬತ್ತುಲೆ. ಸೂಪರ್, thank you. ದಾದ ಇಷ್ಟ ಆಯ್ತು ಮರೆ? ದಾದ ಇಷ್ಟ ಆಗಿದೆ? ಎಲ್ಲ ಇಷ್ಟ ಆಯ್ತು. ಎಲ್ಲ ಇಷ್ಟ ಆಯ್ತು. ಸೂಪರ್, 10 ಔಟ್ ಆಫ್ 10. ಸರ್. ಆ ತುಳುವೆರೆ ಕಾರು ಪತ್ತುನಾಗಲಿ ಕಾರು ವೈಪುನಾಗಲಾತಿ. ಜೈ ಜೈ ಸುನಿಲ್ ಸೂಪರ್ ಶೆಟ್ಟಿ. ಸರ್, ಓಕೆ, ಸೂಪರ್. ಜೈ ಸೈ. ಜೈ ಸೈ. ಭಾರಿ ಶೋಕ್ ಮಾಡ್ತಾರೆ ಆಕ್ಟ್ ಪೂರ. ಸುನಿಲ್ ಶೆಟ್ಟಿ ಭಾರಿ ಆಕ್ಟ್ ಮಾಡ್ತಾರೆ, ಭಾರಿ ಮಾತಾಡ. ಓಕೆ, ಎಂಜಾಯ್ ಇತ್ತು. ಸೂಪರ್. ಸೂಪರ್ ಇತ್ತು ನಮ್ಮ ಸೂಪರ್. ದಾಯಿ ಸೂಪರ್ ಇತ್ತು. ದಾಯಿ ದಾಯಿ ಇತ್ತು. ಮಾತ ಶೋರ್ ಎಟ್ಟೆತ್ತು. ನನಗೆ ಎರಡು ಸಲ ಬಂದು ಸೂಪರಾ? ಹಾ, ಅದೇ. ಸೂಪರ್, thank you. Super ಇತ್ತು. ನನ್ನವರ ತೂಂಡಲ ಲಾಸ್ ಇತ್ತು. ಲಾಸ್ ಇಜ್ಜಾದೆ. ಸೂಪರ್ ಇತ್ತು. Comedy comedy, emotional emotional, motivation motivation. Extraordinary. So 3 2 1, extraordinary. ಜೈ ಬಾಣ ಜೈ. ಸೂಪರ್, thank you. ಅಮ್ಮ ಎಂಜಾಯ್ ಏಡಾಯ್ತು? ಅಮ್ಮ ಎಂಜಾಯ್. ಸೂಪರ್. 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 ದಾದ ಇಷ್ಟ ಆಯ್ತು? ದಾದ ಇಷ್ಟ ಆಗಿದೆ? ಆಕ್ಟಿಂಗ್ ಲೈಟ್ ಆಯ್ತು, ಫೈಟಿಂಗ್ ಲೈಟ್ ಆಯ್ತು. Punching lines. Punching. 3 2 1, ಜೈ. ಜೈ. ಏಡಾಯ್ತು? ಜೈ. ಜೈ. ಏಡಾಯ್ತು? ದಾದ ಇಷ್ಟ ಆಯ್ತು? ದಾದ ಇಷ್ಟ ಆಯ್ತು? ಕಾಮಿಡಿ ಮಾತ್ರ. ಹೇಳ್ತಾರ ಬಂಜಾರ ಹೇಳ್ತಾರ. ಸೂಪರ್. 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 ಎಡ್ಡೆತ್ತುಂಡು ಮೂವಿ, ಎಡ್ಡೆತ್ತುಂಡು. Movie full comedy. Full comedy. Full comedy. ಐದು ಜನಕ್ಕೆ ಮಾತ್ರ ಗ್ಯಾರಂಟಿ ಬರ್ಬೇಕು. ಐದು ಜನಕ್ಕೆ ಅದು ಐವ ಜನ ಪನ್ಲೆ. ಹಾ, ಐವ ಜನಕ್ಕೆ ಬರ್ಬೇಕು. It was good, it was good. Okay, cinema ಎಂಚ ಇತ್ತು ನಮ್ಮ? ಭಾರಿ ಲಾಗಿತ್ತು. ನನಗೆ ಬರ್ಪ, ನನಗೆ ಬರ್ಪ. ಇತ್ತೆ ಬಂದ್ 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 ಪೋಲೆ ದಾ ಇಷ್ಟ ಆಗಿದೆ? ಪೂರಲ ಮಾತಲ್ಲ ಇಷ್ಟ ಆಂಡ್. ಪೂರಲ ಇಷ್ಟ. ನನಗೆ ಪೂರ ಗೊತ್ತಾಂಡತೆ. ಕಾಮಿಡಿ ಇಷ್ಟ, ಬಂಜಾರ ತಿಳ್ತಾರ. ಅಲ್ಲಿ ವಸ್ತು ನನ್ನೆಲ್ಲ ಬರ್ಯಾರ ಉಂಟು ನಾನು. ಸೂಪರ್ ಸೂಪರ್, thank you. ದಾದ ಇಷ್ಟ ಆಗಿದೆ? ಪೂರ ಲೈಕ್. ಕಾಮಿಡಿ ಇತ್ತು ಸರ್? ನೈಸ್. ಒಂಜಿ ಗಳಿಗೆ ಇತ್ತೆ, ಒಂಜಿ ಒಲಾಲ ಒಂಜಿ ಬುಲ್ಪಿನ ಒಂಜಿ ಎಲಿಮೆಂಟ್ ಇತ್ತನ? ಒಂಜಿ ಗಳಿಗೆ ಬುಲ್ಪಿನ ಸೀನ್ ಬರ್ಪುಣ ಒಲಾಲ ಚುಚೂರ್ ಚೂರ್ ಚೂರ್ ಬರ್ಪುಣ. ಆಯ್ತು, ಜಾಸ್ತಿ ತಿಳ್ತಾರ, ಏತಿ ತಿಳ್ತಾರ. ಇತ್ತ ಪೂರೆಲ್ಲ ಸೇರಿದ 3 2 1 ಬರ್ಬೇಕು, ಜೈ ಪನ್ನೊಳಗನ. 3 2 1, ಜೋರಾದ ಕೈ ಹೇಳ್ತದೆ. 3 2 1, ಸೂಪರ್, thank you. ಎಂಚ ಮೇಡಮ್? ಎಡಾಯ್ತು. ಮಸ್ತ್ ಇಷ್ಟ ಆಯ್ನೆ. ಮಸ್ತ್. ಬಂಜಾರ ತಿಳ್ತಾರೆ, ಹೊರ ತಿಳ್ತಾರೆ, ಹೊರ ಬುಲ್ತಾರೆ. ಇಂಚ ತಿಳಿಪ್ನ ಇಂಚ ಬುಲ್ತಾರೆ. ಸಿನಿಮಾ ಇಂಚ ಇತ್ತುಂಡು? ಭಾರಿ ಶೋಕಿ. ಬಾರಿ ಶೋಕಿ ನಾಯಿ, ಬಾರಿ ಶೋಕಿ ಇತ್ತುಂಡು. ಪಂಡ ಒಂಜಿ ತುಳು ಮೂವಿ ಬಾಲಿವುಡ್ ರೇಂಜ್ ಕೊನೆ. ರೂಪೇಶ್ ಶೆಟ್ಟರ್ಗ್ಲ ಬೊಕ್ಕ ದೀಪಣ್ಣಗ್ಲ ಬೊಕ್ಕ ಐಕ್ ಸಹಕಾರ ಮಲ್ತಿನ ಸುನಿಲ್ ಅಣ್ಣಗ್ಲ ಬಾರಿ ಸೂಪರ್ ಆತ. ನನ್ನ ಎಂಟ್ರಿ ಅವಾರ್ಡ್ ಸುನಿಲ್ ಅಣ್ಣನ ಬಾರಿ ಲೈಕ್ ಆತ. ಇಂಚನೆ ಪೋಂಡ ನಮ್ಮ ತುಳು ಲೆವೆಲ್, ತುಳು ಇಂಡಸ್ಟ್ರಿ ನೆಕ್ಸ್ಟ್ ಲೆವೆಲ್ ಪೋಪಿನ. S S, next level ಸೈಕ್ ಆತ. ಇಡಮುಟ್ಟ ಆಯ್ನ ಸಿನಿಮಾ ಒಂಜಿ ಲೆಕ್ಕ. This was different, this was Jai. Okay. ಇಡೆಮುಟ್ಟ ಆಯ್ನ ಸಿನಿಮಾ ಒಂಜಿಲಾಕ ಒಂದು ಕುಡೊಂಜಿ ಲೆಕ್ಕನಾ? ಒಂದು ಕುಡೊಂಜಿಲಾಕ. Okay. So this was Jai. This was Jai. 3 2 1, everyone together. Jai! Super, thank you. Cinema. Super. Why was it super? Full entertainment. Full entertainment. Banjara ತಿಳ್ತಾರೆ, ಮಸ್ತ್ ಖುಷಿ. Comedy, action, action, in between ಚೂರ್ ಚೂರ್ ಅಲ್ಪ ಅಲ್ಪ ಮೂವಿಯ scenes. Ending twist. Twist. Super. Sunil Shetty entry super. Super, thank you ma'am, thank you, thank you. Cinema ಎಂಚೈತನ ಒಂಜಿ ವರ್ಡ್ ಎಂಚೈತನ? ಸಾಗಿತ್ತು ಮಸ್ತ್ ಐತೆ. Why? ಹಾ. Enjoyment is next level. Okay, so ಇದು 3 2 1 ಪನ್ಪೆ, ಜೈ ಪನ್ನೋಣ, ಓಕೆನಾ? 3 2 1. ಏಳಮುಟ್ಟ ಆಯ್ನ ಸಿನಿಮಾ ಲೆಕ್ಕಂದ್ರೆ ಒಂದು ಬೇತನೆ ಮಾತ ಲೆಕ್ಕನ? ಪಿಕ್ಚರ್ದಲ್ಲ ಒಂದೊಂದು ಡಿಫರೆಂಟ್ ಆತದೆ. ಮೆತ್ತಗ್ ಜೋಕ್ಲಿಗ್ ಪಾಲಿಟಿಷಿಯನ್ ಪೋಪುನಕ್ಲಿಗೆ ಒಂಥರ ಒಂದು ಮೆಸೇಜ್ ತಿಕ್ಕುದು. ಓಕೆ. ಮಾತ ಪಿಕ್ಚರ್. ಒಂದುವೇ ಲೆವೆಲ್ ನಮ್ಮ ತುಳು ಸಿನಿಮಾ ಪೋಣ, ತುಳು ಇಂಡಸ್ಟ್ರಿ ಹೈ ಲೆವೆಲ್ ರೀಚ್ ಆಪಿನಿ. ಈ ಬೋರ್ಡ್ ಇಂಡಸ್ಟ್ರಿ ಬೋರ್ಡ್ ಇವರು നല്ല ಮಿತ್ತು ಬರೋಡು. Super sir, thank you. Love you ಈ ದಿನ ಶುರು ನನ ಉಡಲಿಡು ಪೊಸಗಾನ. ಈ ಸಿನಿಮಾದ ಸಾರಥಿ ಆದಂತ ಮಲ್ತದು ಸಿನಿಮಾನ ಗೆನ್ನಾದ ಕೊರ್ನಂಚಿನ director and actor Rupesh Shetty sir ನಮ್ಮ ಒಟ್ಟುಗುಲ್ಲೆರ್. ಈ ಟೈಮ್ ಆರ್ ಮೂವಿ ತುಪಿನ ಲೆಕ್ಕ ಬೇತೆ ಅನ್ನ ಜನಕುಲ ಉಂತದು ಜನಕುಲ ದೃಷ್ಟಿಕೋನ ಮೂವಿ ತುಪಿನ ಲೆಕ್ಕ ಬೇತೆ ಇತ್ತೆದ ಆನ್ ಎಕ್ಸೈಟ್ಮೆಂಟ್ ಏನೋ ಉಂಡು ಏನೋ ಉಂಡು ಜನಕುಲ ರಿಯಾಕ್ಷನ್ಸ್ ಅರೆಗೆಂಚಾಂಡ್. Let's ask. So this is epic moment for you, sir. ಇಡೀ ಮೂಮೆಂಟ್, ಇಡೀ ಮೂವಿದ effort, this is a moment where it is giving the fruit. ಏನಪ್ಪ ಅನ್ಕೊ? ಇದು ಮಸ್ತ್ ಖುಷಿ ಆಗ್ಬಿಡ್ತು. ಯಾಕಂದ್ರೆ ಸುಮಾರು ದಿಕ್ಕಡು ಪ್ರೀಮಿಯರ್ ಶೋಸ್ ಆಂಡ್ ಮಸ್ತ್ ರಿವ್ಯೂಸ್ ಬೈದಂಡು. ಆಂಡ ನಮ್ಮ ಊರು ಕುಡ್ಲಾಡ್ ಆ ರಿವ್ಯೂಸ್ ವೆಯ್ಟ್ ಮಲ್ಪುನ ಅಂಚಿನ ಒಂಜಿ ಆ ಒಂಜಿ ಮೊಮೆಂಟೇ ಬೇತೆ. ಸೊ ಯಾಕಂದ್ರೆ ಮಾತಾ ದಿಕ್ಕಿಡ್ಲ ಪುಗರ್ನಲ್ಲ, ನಮ್ಮ ಊರ್ದಕ್ಕಲು ಐನ್ ಆಕ್ಸೆಪ್ಟ್ ಮಲ್ಪುನ ಅಂಚಿನ ವೆರಿ ಇಂಪಾರ್ಟೆಂಟ್. ಸೊ ಇನ್ನಿತ one of the biggest premiere show ಇಡೀ ಇಂಡಿಯಾಡ್ ಅಂತ, 5,000ರ್ದು ಜಾಸ್ತಿ ಜನ ತೊಗೊಂಡುಲ್ಲೇರು. ಆ್ಯಂಡ್ ಅಕ್ಲ ರಿಯಾಕ್ಷನ್ ತೂನಗ ಆ್ಯಂಡ್ ಇದೇ ಬತ್ತದ ಅಕ್ಲ ಹಕ್ಕೋರ್ನಾಗ ಅಕ್ಲೆಗೊಂಜಿ ತುಳು ಸಿನಿಮಾ, ನಮ್ಮ ಸಿನಿಮಾ ಈ ರೀತಿಲಿ ಬೈದ್ರಿಂದ ಪನ್ಪುನ ಆ ಪ್ರೌಡ್ ಫೀಲ್ ಅಕ್ಲೆಗಾನಾಗ, ಅವು ನಮ್ಮ ಒಂಜಿ 2 ವರ್ಷದಾದ ಈ ಟೈಮ್ ನಾನು ಒಂಜೇ ಸಿನಿಮಾಗೋಸ್ಕರ ಈ ಒಂಜಿ ಸಿನಿಮಾ ರೆಡ್ಡೆ ಮಲ್ಪಡೋದು 2 ವರ್ಷ ಆ ಟೈಮ್ ಕೊರಿಯದೆ. ಸೊ I ಕೊರ್ನಂಚಿನ ಪ್ರತಿಫಲ ನೆನಪು ಜನಕ್ಕೂ. He's here to rewrite the game. ನೂದಿಲ್ಲು ಬುಡಿಯ ಒಂಜಿ ಇಲ್ಲಾಗ್ಲ ಸಮಸ್ಯೆ ಅಂಡ ಯಾನ್ ಅಕಲ್ನ ಪರ್ವಾದಾದುಪ್ವೆ. ಬಟ್ ಈ ಸಿಚುವೇಶನ್ ಫೈಟ್ the ಜರೂರತ್ ಇಚ್ಚಿ ಮಾತ್ರ ನೀಕ್ ಫೈಟ್ ಮಲ್ಪೊಡೇಣ. On the floor, you think I really know? ದಾದ ಮಾರಾಯ, ಕಾರ್ ಪತ್ತುನ ತುಳುನಾಡ್ದ ಸಂಸ್ಕೃತಿ, ಕಾರ್ ವೈಪುನ ಅತ್ತು. ये मेरा गांव है, ये मेरे लोग हैं। खड़े रह के पिक्चर देखो। Change is coming very, very soon.